Hey fam, welcome and welcome back to my channel. ಮತ್ತೆಲ್ಲ ಚಲಾರ ಸೌಖ್ಯ ಅಂದರೆ ನನಗೆ ಪೂರ ಈಗೆಲ್ಲ ಸೌಖ್ಯ ಅಲ್ಲ. ಈ ಮೈ ಅರ್ಧ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಪಿದೆ ಪೋಯಿ ಎಲ್ಲ ಔಟ್ ಸೈಡ್ ತೋಟದ ಬಿಟ್ಟೆ. ಸೊ ಅಂಚ ತೋಟದ ಪೋಲ್ ಪೋಲ್ ವ್ಲಾಗನ್ನು ಕಂಟಿನ್ಯೂ ಮಲ್ಪೆ. ಓಕೆ, ಚಾನಲ್ ಸಬ್ಸ್ಕ್ರೈಬ್ ಆಗೋಕೆ ಸಬ್ಸ್ಕ್ರೈಬ್ ಆಗಲಿ, ಲೈಕ್ ಶೇರ್ ಕಮೆಂಟ್ ಮಲ್ಪೆ. ವೀಡಿಯೋನ ಕಂಪ್ಲೀಟ್ ಆದ ವಾಚ್ ಮಲ್ಪೆ. ಓಕೆ, ವೀಡಿಯೋ ತೀಲಾಕಿಲ್ಲ ವೀಡಿಯೋ ಕೊಂಚ ನೆನಪುಡ್ ಲೈಕ್ ಕೊರ್ಲೆ. ಓಕೆ, ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಸ್ಟಾರ್ಟ್ ಆವೊಂದು ಪುಂಡು ಇಂಚನೆ ಫುಲ್ ವ್ಲಾಗ್ ತೂಲೆ. ಸರಿ ಬತ್ತು ಇತ್ತೆ ಅಲ್ಲಿ ಸೈಡ್ ತೋಟದ ಇನ್ ಸೈಡ್ ಪೋಂದಿಲ್ಲ. ಪೂರ ಬಾರೆದ ಗಿಡ ಉಂಡು. ದೊಡ್ಡ ಮಗ ಬಚ್ಚುಂಡುಗೆ ಅಲ್ಲೆಲ್ಲ ಅಂದು ಜಸ್ಟ್ ವರ ಸುಮಾರು ದಿನ ಆಂಡ್ ತಿರ್ಗ ಅಂಚ ಚೂರು ತಿರ್ಗೊಂದು ಬರ್ಕ ನೇಚರ್ ದೊಟ್ಟುಗು ನಮ್ಮ ಒಂಜಿ ವ್ಲೋಗ್ಲ ಮಲ್ಪುಗ ಅಂಚ. ಫುಲ್ ಮುಲ್ಲೆಟ ಪಂತಿ ಉಂಡು ದಾಲ ಇತ್ತಿನಲ ಗೊತ್ತಾಂಡ್. ತೋಟ ಆಯ್ತಲ್ಲ ಅಲ್ಲಿ ಪೋಂಪ್ರೆ ಪಾರರ್ಪುನು ಆ ಬೇಡಿ ಬಾತೊನ್ಲ ಕಲೆ ಪಾತೊಂದ ಜಿಲ್ಲಲ ಆಮೇಲೆ ದಾಯಿ ಬುಡ್ಪ ಇಲ್ಲಿಯಾ. ಉಪದ್ರ ಆಗಿ ಏತ್ ಉಪದ್ರ ಹೋತುಂಡ ಮಲ್ಲ ಉಪದ್ರ ನಾನು ಹಾಸ್ಟೆಲ್ ಪಾವು ಕಂಗಾರ ಹಿಂಗಾರ ಬಿಡ್ತುಂಡು ಕಾ ಇಂಚನೆ ಪೋಂಡ ಹಲೋ ಪೇರಳೆದಲ್ಲ ಕಾಯಿ ಆತು ಇಲ್ಲಿ ಅದೇ ಪಚ್ಚಿಲ್ಲ ಬಾ ಕಾಯಿ ಬಾ ಬಾ ಮುಟ್ಟೊಡ್ಚಿ ಬಾ ಕುಕ್ಕುದ ತುರ ಇತ್ತು ಗೈಸ್ ಮುರಳಿ ಸುಮಾರು ಬಟ್ ಇತ್ತೆ ತುರ ಪೂರ ಕೊಯ್ತೇರ ಅದಿಪ್ಪೋಡು ಒಂಜಿ ಒಂಜಿ ಬೂರೆ ಉಂಡಾತು ಎನ್ನ ಅಣ್ಣೆ ಕುಬ್ಬಿ ಒಂದುಲ್ಲೆ ಈಗ ಇನ್ಸ್ಟಾ 360 ದಾಯ ಪೊಕ್ಕಡೆ ವ್ಲೋಗೆ ಮಲ್ಪುಜ ಅಂದ್ ಅಂಚ ಒಂಜಿ ಕಂಪ್ಲೀಟ್ ವ್ಲೋಗ್ ಇನ್ಸ್ಟಾ 360 ಮಲ್ಪುಗ ಪಂದ್ ಇಂಚಿ ಬತ್ತುಂಡು ನೇಚರ್ದಲ್ಪ ಚೂರು ಶೋಕ್ ತೋಜುನ ತುಕ ಪಂದ್ ಬಟ್ ಎನ್ನ ಬ್ಯಾಡ್ ಲಕ್ ಕಪ್ ಕಪ್ಪೇ ತೋಜೊಂದು ಅತ್ತು ದುಂಬೆ ಕಪ್ಪು ಬೊಲ್ದಾಲಿಜ್ಜಿ ಅಂದಲ್ಲ ಚೂರು ಮೊಬೈಲ್ ಒಂಚೂರು ಫಿಲ್ಟರ್ ಬಾರ್ದಲ್ಲ ಒಂಚೂರು ವೈಟ್ ತೋಜು ಬಟ್ ನೆಟ್ ತೋಜು ನೆಟ್ ಆಪುಜಿ. ಬಾಬುಷ್ ಮಲ್ಪುಲು ಪ್ರಾಣಶೀಲ್ ಬತ್ತೊಂದು ದೊಡ್ಡ ಬಚ್ಚಿ ದಿಪ್ಪು ತೋಟ ಪಿದಡಿ ಇಂಚಿ ತೋಟದಂಚೆ ಪೋಂದುಂಡು ಅಲ್ಪ ಬತ್ತು ಮೊಬೈಲ್ನ ಒಂಚೂರು ವೈಟ್ ತೋಜುಂಡು because full ಮರ ಪೂರ ಅಡ್ಡ ಇತ್ತಿನ ಅಲ್ಪ ಕಪ್ಪು ತೋಜುಂಡು ಕತ್ತಲೆ ಲೆಕ್ಕ ಒಂಚೂರು ಇಂಚಿ ಬರ್ನ ಬೊಲ್ದು ಬೊಲ್ದು ತೋಜು. ದೊಡ್ಡಮ್ಮ ಪೋಯ್ ದುಬೈಕ್ ಕೂಡ ಲೈಟ್ ವಾರ್ದಿದ್ದು ಪೋಂದಲ್ಲ ರಿಟರ್ನ್ ಇಲ್ಲ ಪೋಪಿ ಮೂಲೊಂಜಿ ತೂರೆ ಉಂಡು ಅವನಿಟೇ ಎಡ್ದು ತೂಲ ತಿರ್ ತೂಲ ತೋಜು ಒಂಜೆ ಇಪ್ಪುನು ಈತೈಟ್ ಬೊಕ ಪೂರ ಕೊಯ್ತೆರ ಬೂರು ಗೈಸ್ ಸಿಗಲ್ಲ ರೂಮ್ ಪೋಪುನು ಇಲ್ಲ ಸುಮಾರು ಆತಾಡ್ತಾರೆ ಇತ್ತಲ್ಲ ಶಾಂತನ ಪೂರ ಅರ್ಧದ ಪೂರ ಮಲ್ಪ ಪಾಡ್ದೆ ಏಡ್ ಪ್ರಾಂಶಿ ಲಂಚ್ ಎಡ್ಡೆ ದೊಂಬುಂಡು ಯಾನ್ಲ ಯಾನ್ ಬರ್ನಾಗ ಈಗೆಲ್ಲ ಪಾಂಶಕ್ಕಲ್ಲ ಒಟ್ಟಿಗೆ ಬರ್ತೇನೆ. ಪಾಂಶಿಯೇ ಪಾಂಶಿಯೇ ಬಪ್ಪರ ಬತ್ತು ಸೀದ ಪೋಪುನ್ ತುಳಸಿದಾರೆ ತುಳಸಿ ತಿಪ್ಪಾರೆ ಬಪ್ಪಳ ಬಪ್ಪಳ ಪ್ರಾಂಶಿ ತಡ್ಡಿದಂಟೊಂದುಲ್ಲಾಲು 34 ಬರ್ಪಲಿತ್ತೆ ಅಂದು ಕುದ್ದುದೆ ಏಕ್ ಕುದ್ರೆ. ತುಲೇತು ಸೋಕು ದೊಂಬು ಇದೆ. ಪಿದೆ ತುಲೆ ಏತ್ ಸೋಕು ದೊಂಬುಂಡು. ಅಂದೆನಿಕ್ಲೆ ಕಿಚನ್ದ ಕಂಡಿಡ್ ತೋಪೊಂದುಲ್ಲೆ. ಪಿದೆ ಮಸ್ತ್ ಸೋಕು ದೊಂಬುಂಡು. ದಾದ ಅಲ್ಪುನಿ ದ ಮಲ್ದೇರಿ ಪೂರ ನೆಟ್ ಪೂರ ಕಡೆ ಪ್ರಾಂಶಿ ವಾಮಿಟ್ ಮಲ್ದಲ್. ಸೊ ರಡ್ಡ ಅರ್ಧ ಪಾಡ್ದೆ ಕೇಪೆ ಕಡೆ ಮ್ಯಾಟ್ ಅರ್ಧ ಪಾಡ್ದೆ. ಇಂದೆನ ಉಪದ್ರ ತುಲೆ ಬಾಬುಸನ ಉಪದ್ರ. ಬಸ್ ಬತ್ತು ನಾನು ಬಸ್ಸಿಯಾ ಬಸ್ ಬಸ್. ಈ ಕರ್ಟನ್ ರಡ್ಲ ಕೋಡೆ ಹಾಕಿನಿ ಸಂಚ ಇತ್ತೆ ಇಂಚ ಉಂಡೆಲ್ಲ ರೂಮ್ ರೂಮ್ ಪಂಡ ಇದ್ರದ್ದು ಹಾಲ್. ಇದೆಲ್ಲ ರೂಮ್ ಕರ್ಟನ್ ಹಾಕ್ಯ ಈ ಮೂಲು ಪಾಂಶಿ ಮೂಲು ಕುಲ್ದೇರು. ಈಗೆಲ್ಲ ಪ್ರಾಂಶಿಗೆ ಹುಷಾರಿಜ್ಜಿ ಜ್ವರ ಬರೋದುಂಡು ಬೊಕ್ಕ ಐತೆ ಕಕ್ಕೆ ಅಲ್ಲಿ ಸುಮಾರು ಸತಿತ್ತೆ ಒಂದು ಪೂರ ಒಂಚೂರು ಸರಿ ಮಲ್ಪೊಡು. ಅಕ್ಕ ರಡ್ಡ್ ಜನ ಪಿರಡು ಅಂತಾರೆ ಕೂಡ ಫುಲ್ ಸರಿ ಮಲ್ತೆ ಅನ್ನ ಕೂಡ ರಡ್ಡ್ ಜನ ಪಿದಡಿ ಬೊಕ ಒಂದು ಬೆಡ್ದ ಕವರ್ ಮುಲ್ಗೆತ್ತಿನ ಮಹಾಮೇಳ ಉಪ್ಪಾಡ ಅಡ್ಗೆತ್ತಿನ ಬೊಕ ಒಂದು ಕರ್ಟನ್ ಹಾಕ್ಯ ಮುಲ್ಪ ಒಂದು 7 ಫೀಟ್ ಉಂಡು ಎಂಕ್ಲ ಕಂಡಿಗೆ ಉದ್ದ ಆಪುಂಡು. ಸೊ ಯಾನ್ ಫೋಲ್ಡ್ ಮಲ್ದೆ ಕಟ್ ಮಲ್ತಿಲ್ಲ ಬೊಕ್ಕಡೆ ವೇಸ್ಟ್. ಸೊ ಅಂಚ ಫೋಲ್ಡ್ ಮಲ್ತಿತ್ತೆ. ಎನ್ನ ಫ್ರಿಜ್ ಫುಲ್ಲು ನೆಟ್ಟೆ ಫುಲ್ ಇತ್ತು ನೇನೇಲೆಂದು ಪೂರ ಈ ಐಟಮ್ಸ್ ಪೂರ ಟ್ಯಾಬ್ಲೆಟ್ಸ್ ಸಿ ಸಿಗತ್ ನೈ ಅವು ಒಂದು ಪೂರ ಅಂಚ ಕೋಡೆ ಯಾನ್ ಫುಲ್ ಒತ್ತರೆ ಮಲ್ಪುನಗ ಒಂದು ಇಂಚಿನ ನೆಟ್ ಪೂರ ಪಾಡ್ದು ದೀಯೆ ಒಂಜಿ ಇಪ್ಪಡಿ ಇಜ್ಜಿಂಡ ಫುಲ್ ನರಕ ತೋಜುನದ. ಸೊ ಅಂಚ ಬೊಕ ಉಂದೆನ್ ಆನ್ಲೈನ್ ಆರ್ಡರ್ ಮಲ್ತಿತ್ತದ ಉಂದೆನ್ ಅಂಚಿ ಇಂಚಿಗ್ ಸ್ಟೈಲ್ಗ್ ದೀಯೆ ನಮೂನಿ ಮೆನೇಲೊಂದು ಬಾಬುಷು. ಗೈಸ್ ಇನ್ಸ್ಟಾ 360 ಒಂತೆ ಚಾರ್ಜ್ ಖಾಲಿ ಅನ್ಪಂಡ ಕೋಡೆ ಕೋಡೆ ಫುಲ್ ವೀಡಿಯೋ ಮಲ್ದೆ ನೈಟ್ ಒಲ್ದೆ ಬೊಕ ಅವೆಲ್ಲ ಮಂಡ ಮೊಬೈಲ್ಗೆ ಡೌನ್ಲೋಡ್ ಮಲ್ಪಡೋಣ ಮಸ್ತ್ ಪೊರ್ತು ಬೋಡಾಪುಂಡದ. ಸೊ ಅಂಚದು ಬೇಗ ಬೇಗ ಚಾರ್ಜ್ ಖಾಲಿ ಆಯ್ತು. ಸೊ ಈಗ ಮೇಲೆ ಚಾರ್ಜ್ ಇದೆಯೇ ಅಂಚಿತ್ತೆ ಫೋನುಡು ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂತಲೇ ಮೊಬೈಲ್ ಉಪ್ಪಡಡೆ ಬಜಾರ್ ಪೋಯತ ಮಹಾಮೇಳ ಅವ್ಲಿಗೆತ್ತಿಲ್ಲ ಇದೊಂದು ಪಾತ್ರ ದಿಪ್ಪುನ ಆಲ್ರೆಡಿ ಎಲ್ಲ ಒಂಜಿ ಉಂಡಲ್ಲ ಮೂಲು ಇಂಚಿನ ಉಂಡು ಒಂದೆಲ್ಲ ಜಾತ್ರೆಗೆ ಗೆತ್ತಿತ್ತೆ. ಸೊ ಇತ್ತೆ ಒಂದೆಲ್ಲ ಒಂಜಿ ಗೆತ್ತು ಒಂದೆಲ್ಲ ಹ್ಯಾಂಗ್ ಮಲ್ಪಡತ್ತೆ ಬೊಟ್ಟೋಡು ಮಾಡಿ ಆಣಿ ಬೊಟ್ಟದು ಒಂದೆಲ್ಲ ತೀವೋಡು ಐತೆ ಪಂಡ ಪಾತ್ರ ಪೂರ ಎಕ್ಸ್ಟ್ರಾ ಬಟ್ಟಲ್ ಪೂರ ದೀಪುನ ಆತೆ. ಎಂಕಲ್ ಇಪ್ಪುಲು ಮೂಜಿ ಜನ ಇಲ್ಲ ಎಂಕ್ಲೆ ಮೂಜಿ ಬಟ್ಟಲ್ ಯಾರುಂಡು ಕೂಡ ಎಕ್ಸ್ಟ್ರಾ ಪೂರ ಬೋಡಂಡ ಇತ್ತೆ ಏರ್ಲ ಬತ್ತಲ ಪೊಡತೆ ಪೂರ ರ್ಯಾಕ್ ದೀಪೆ ಅಲ್ಲ ಚೆನ್ನ ಒಂದೊಂಜಿ ಗಾಯದಲ್ಲ ತಾ ಒಂದೆರಡು ತೀವೋಡು. ಅದೇ ಈಗ ಜ್ವರ ಆತ ಮೊಬೈಲ್ ಉತ್ತರ ಬರಲಿ ಜ್ವರ ತಕ್ಕ ಫೀಲ್ನ ತೇರ್ನ ಬರ್ಚೆ ಇಲ್ಲ ಚಾರ್ಜ್ ಇಜ್ಜಿ ವ್ಲಾಗ್ ಆಯ್ಬೇಕು ಕೊರ್ಪೆ ಓಕೆ. ಒಂದೇನು ಮುಲ್ಪದಿ ಮೂಲಿತ್ತಲ್ಲ ಸೈಡ್ ಅವು ಅಡ್ಡ ಅಡ್ಡ ಆಪೆದಲ್ಲ. ಸೊ ಅಯ್ನ ಅಂಚಿದೀಯ ಪಂಡ ಆಮೇಲೆ ಸಂಡೇ ಹ್ಯಾಂಗ್ ಮಲ್ಪೆರಿಗೆ ಮಿತ್ತು ಉಕ್ಸ್ ಪೂರ ಪಾರ್ದು. ಸೊ ಅದ ಮುಟ್ಟ ಮೂಲೆ ಎಪ್ಪಾಡ್ ಒಂಜಿ ಕೊಟ್ಟು ಸೊ ಟೇಬಲ್ ಅಲ್ಪ ಟಿ ವಿದ ತಿರ್ತು ದಿಗೋಡು ಪಂದುಲ್ಲೆ ಇತ್ತೆ ಹೊರ ಮುಲ್ಪ ಎಪ್ಪಾಡೆ ಕೋಡೆ ವನಸ್ ಮಲ್ಪುನ ನೆಟ್ ದೀಲಿ. ಸೊ ಲೆಟರ್ ಇಜ್ಜಿ ತೆಪ್ಪಾಡ್ ಲೆಟರ್ ಲೆಟರ್ ಬೊಕ್ಕ ಶಿಫ್ಟ್ ಮಲ್ಪೊಡು ಅಂಚಿಗ್ ಇಜ್ಜಿಂಡ ಕುಂಟು ಪೂರ ತೇರಾಶಿ ಬೂರ್ಲು ಟೇಬಲ್ಡ್. ಸೊ ಅಂಚ ಪೂರ ದೆಪ್ಪೊಡು ಇತ್ತೆ ಒಂಚೂರು ಲುಕ್ ತೋಜುಂಡು ಕರ್ಟನ್ ಪೂರ ಪಾಂಡಿಜಿಲ ಕಂಡಿಡ್ ಫುಲ್ ಅವು ಒಂದೊಂದು ದೀಪುಂಡು ನನ್ನ ಈ ಬಲ್ಲನ್ ಒಂಜಿ ಗೆತ್ತುಂಡ ಬೊಕ ಪೂರ ಅಡೆಗ್ ಒಂಚೂರು ಸೋಕ್ ತೋಜು. ಪ್ರಾಂಶಿಲ ಜೆತ್ತು ಅಲೆಗ್ ಮರ್ದ್ ಕೊರಿ ಪಂಡ ಅಲೆಗ್ಲ ಬೊಲ್ಪನಗ ಬಹುಶಃ ಒಂಚೂರು ಕಡಿಮೆ ಆಂಡ್ ಜ್ವರ ಪೂರ. ಸೊ ಪ್ರಾಂಶಿಗ್ ಸ್ಟಾರ್ಟ್ ಆಂಡ್ ಬೊಕ ಅವು ಬೊಲ್ಪುಗೆ ಲಕ್ ಲಕ್ ಕಕ್ಕೊಂದಿತ್ತಲ್ಲ ಇದ್ರೆಡ್ಲ ಕಕ್ಕೊಂದಿತ್ತುಲಾಂಡ್. ಸೊ ಅಂಚ ಇತ್ತೆ ಬೇರೆ ಒಂಜ ಬರ್ಪೆ ಪಂಡೇರ್ ತುಕರ ಮರ್ದ್ ಪುದರುಂಡು ಎಗ್ಲೆಗ್ ಏನ್ ಆವೊಂದುಂಡು ಅರ್ಥ ಆಪುಜಿ ಸೀರಿಯಸ್ಲಿ ಮಂಡೆ ಬೆಚ್ಚ ಆಪುಂಡು ಎಗ್ಲೆಗೇ ಸುರು ಆವೊಡ ಪೂರ ಅಂದ್ ಪಂಡ ಏಪ ಹುಷಾರಿಜ್ಜನ ತಪ್ಪರೆ ಇಜ್ಜಿ ಎರೆಗಾಂಡಲ ಜೋಕ್ಲೆಗ್ ಬೊಕ ಜಾಸ್ತಿ ಹುಷಾರಿಜ್ಜನ ತಪ್ಪರೆಲ ಇಜ್ಜಿ ಎಗ್ಲೆಗ್ ಏಪಲ ಹುಷಾರಿಜ್ಜಿ ಆಯಗ್ ಆಯನ ಒಂಜಿ ಒಂಜಿ ವಾರ ಆಂಡ್ ಒಂಜಿ ವಾರ ಬೊಕ ಬಂಗ ಗೆತ್ತುದು ರಡ್ಡ್ ದಿನ ಪೂರ ಮರ್ದ್ಗ್ಲ ತಗೋಪುನ ಬೇಲೆ ಬಸ್ ಇತ್ತೆ ಅಲೆಗ್ ಕೂಡ ಅಲ್ಲ ಅಲ್ಲ ಫಸ್ಟ್ ಅಲೆಗ್ ಸುರಾದಿ ಮೆಗ್ ಸ್ಟಾರ್ಟ್ ಆಯ್ತು ಆಯ್ತು ಬೊಕ್ಕ ಇಮೇಲೆ ಚೂರು ಕಡಿಮೆ ಆಂಡ್ ಕೂಡ ಅಲೆಗ್ ಕೂಡ ಸುರುದ ಸ್ಟಾರ್ಟ್. ಸೊ ಅಂಚ ಎಗ್ಲೆ ಮಂಡೆ ಹೆಚ್ಚ ಆಪುಂಡು ಬೇರೆ ಒಂಜಿ ಬೇಲೆಗ್ ಒಂಜಿ ಏತ್ ಸರ್ತಿ ರಜೆ ಆಂಡ್ ದೇವ ಕೊರೋನ ಬೇಲೆಗ್ ರಜೆ ಎಲ್ಲ ಇಪ್ಪುಂಡದ. ಸೊ ಇಡೀ ಕೂಡ ರಜೆ ಮಲ್ತುಂಡ ಕೂಡ ಫನ್ ಆಪುಂಡು. ಮಿಡಲ್ ಕ್ಲಾಸ್ ದಕ್ಲ ಲೈಫ್ ಎಂಚ ಅಂತ ಗೊತ್ತಿಪ್ಪುಂಡಲ್ಲ. ಪ್ರತಿ ಮುಂಚಿಲ ಆವೊಡು, ಒರಿಯೆ ಬೇನೋಡಾತ. ಸೊಂಚೆಂಕ ಮಸ್ತ್ ಬೇಜಾರಾಪುಂಡು ರಜೆ ಮಲ್ಪುನಗ. ಆ ಒರಿಯೆ ಬೆಂದುದು ಆವೊಡು ಪೂರಲ. ಸಿಂಚ ಒಂದೊಂದು ಹುಷಾರಿಜನ ಆನಗ ಕೆಲವೊಂದು ಪ್ರಾಬ್ಲಮ್ಸ್ ಪೂರ ಎಕ್ಲೆಗೆ ಬರ್ಪುಂಡು ಪಲ್ಲ. ಏತ್ ಕೋಪ ಬರ್ಪುಂಡಲ್ಲ, ಸಿಚುವೇಶನ್ ಅವರನ್ನ ಫೇಸ್ ಮಲ್ಪರೆ ಆಪುಜಿ, ಅಂಚಿನ ಸಿಚುವೇಶನ್ ಬರ್ಪುಂಡು. ಬೊಕ ಜೋಕ್ಲೆಗ್ ಹುಷಾರಿಜ್ಜಿಡ ಮಸ್ತ್ ಹಠ. ಆಲ್ ಆಲ್ ಪ್ರಾಣಿಶುಂತು ಮಸ್ತ್ ಹಠ. ಅಂಚ ಇತ್ತೆ ಜೆಪ್ಪಾಯ ಜೆತ್ತುಲೆ ಇಂಚ ಮಿತ್ರೆ ನಾನಿನ ಬೇಲೆ ಪೂರ ಆಯ್ದ ಇಟ್ಟು ಬಾಚಾವ್ ಇಜ್ಜಿನ ಅಲ್ಲಿ ಲಕ್ಕಿಯೊಳ್ಳೆ ಇತ್ತೆ ಅದ ಮಲ್ತ್ ದೀಪೊಡು. ಇದೇನಾಂಡಿತ್ತೆ ನಿಕ್ ಈ ಬುಲ್ಪುಂದಾಯೆ ರಿದಿನ? ಸಚಿನ್ ಮೊಬೈಲ್ ಪನ ದುಬೈಗ್ ವೈಟ್ ಪೋಪ. ನಿಕ್ ಸಚಿನ್ ಮಾಮ ಇಷ್ಟನಾ? ಪೋ ಅವ. ಸೌಂಡ್ ಸೌಂಡ್ ಪ್ರಾಣಿ ಲಕ್ಕೋಲ್. ಶ್. ಅಂದ ಸಮೀಕ್ಷಾ ಏನೇನ ಆತು ಹುಷಾರುಲ್ಲಾರ ನಿಕಲ್ ಆವಾ. ಹ್ಞೂ, ಬುಲ್ಪೊಡ್ಚಿ ನಾವು ಅಂಗಡಿ ಪೋಯ್ ಅವೇ. ಅಪ್ಪೋ, I love you, I love you Babu. Sound ಬರ್ರಬಲ್ಲಿ ಅಲ್ಲ ಕೂಲ ಹಾಕು ಇತ್ತೆ. ಬಾಬುಷು ಸೌಂಡ್ ಮಲ್ತದ ಇತ್ತೆ, ಜೋರು ಮಲ್ತೆ. ಅಮ್ಮನು ಹೋಯ್ತು ದಕ್ಕುಲೆ, ಅಮ್ಮನು ಹೋಯ್ತು ದಕ್ಕುಲೆ ಅನ್ನೋದು. ಇಲ್ಲ, ಹೋಯ್ತು ದಕ್ಕುವೆಗೆ. ಬೊಕ ಸೀದಾ ಸಚಿನ್ ಮಾಮನ ಡೋಪೆಗೆ ದುಬೈಗ್. ಅವನು ಏನಾಳ ಅಡೆ ಪೋಂಡ ಇಲ್ಲ ಅಂತರದ ಆಯಲ ಮಾಮೂಲು ಒಟ್ಟು ಸೇರಿ ದೊಂಕು ಪಿದೆ ಬಾಡಿ. ಕೆಲವರು ಗೈಸ್ ಎಲ್ಲ ಬಾಬುಸು ಏತು ಮಲ್ಲಾತಿ ಏತು ಪುರ ಪಾತೇರು ಬೇಲು ಮುಲ್ಪರ ಇಜ್ಜಿ ಇಷ್ಟ. ಅಮ್ಮ ಬ್ಯಾಂಡಂಡ ಬೊಕ್ಕ ಬೇತೆ ಅಮ್ಮ ಬತ್ರಲಿ ಅಲ್ಲಿ ತೋರ್ತದ ಹಾಕು ಬರು. ಬೊಕ್ಕ ಬೇತೆ ಅಮ್ಮ ಬತ್ರಲಿ ಹಾಕುವೇರಿ ಆನೆ ಅಮ್ಮಲಿನ್ನ. ಗೈಸ್, ಜೋಕುಲ್ಲ ಪುರ. ವನಸ್ ಪೂರ ಮುಗಿತೊಂಡೆ ಸಣ್ಣ ಕಶ್ಕು ಮೀನ್ ದವಿತ್ತು. ಸೊ ನನ್ನ ಬಯ್ಯಗ ಏನು ಮನ್ಪುಲ ಗೊತ್ತುಜಿ. ಬಯ್ಯಗ ಏನೆಲ್ಲ ಕನವರ ಪನೊಂಡೆ ಕಶ್ಕು ಅಂತೆ ಮುಂಜಾನೆ ಏನ ಬ್ಲಾಗ್ ಮಲ್ಪುನು ಪಂದ ಅಂಚನೆ ಕೋಡೆದ ಕ್ಲಿಪ್ಪಿಂಗ್ಸ್ ಏನೇ ಕಟ್ ಪಾತ್ರೆ ಇಷ್ಟು 360 ಮಲ್ನ ಒಂತೆ ಕ್ಲಿಪ್ಪಿಂಗ್ಸ್ ಕೋಡೆದ ಒಂತೆ ಏನಿತ್ತ. ಸೊ ಅಂಚ. ಓಕೆ ಗೈಸ್, ನನ್ನ ಬ್ಲೋಗುನು ಇಡೆಗೆ ಎಂಡ್ ಮಲ್ಪೆ. ಫ್ರೆಂಡ್ಸ್ ಲಕ್ಕೇರು. ಸೊ ನನ್ನ ಇಂಕ ಮಸ್ತ್ ಕಿರಿಕಿರಿ ಮನ್ಪೊಲ ಪತ್ತು ಒಂತೆ ಪೊಡ ಪೊಡ ಹರಟೆ ಅನ್ಪೋಲು. ಸೊ ಒಂದು ಚಾಲೆಂಜ್ ಪತ್ತು ಬ್ಲೋಗುಲ್ಲ ಕಂಟಿನ್ಯೂ ಮನ್ಪರೆ ಆಪುಜಿ. ಬೊಕ ಇಂಚಿನ ಬಾಬುಶುರ ಅಂಚೆನೆ ಮಸ್ತ್ ಚೊರೆ ಮಂತು ಮುಲ್ಲಿರ ಅದನ್ನ ಹಾಗೆ ಏನಾಡ ಗೊತ್ತುಜಿ ಚಾ. ಸೊ ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಆಚೇರು, ಸಬ್ಸ್ಕ್ರೈಬ್ ಆವಂದ ವೀಡಿಯೋ ತಗೊಂಡು ಪೂರ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ, ಕಮೆಂಟ್ ಮಲ್ಪಲೆ. ಸಬ್ಸ್ಕ್ರೈಬ್, ಕಮೆಂಟ್ ನೆನಪು ಮಲ್ಪಲೆ. ನಾನೊಂದು ಎನ್ನ ಈ ಬ್ಲಾಗ್ ಎಂಡ್ ಮಾಡ್ತೇನೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. Take care, bye bye and thanks for watching.